ಮತ್ತೆ ಹ್ಯಾಪಿ ಬರ್ಡೇ ಆಂಟಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನ ಇವಾಗ ವ್ಲಾಗ್ ಮಾಡ್ತೊಂದಿಲ್ಲ ಬಲ್ಲಗುಂದತ್ತು ಒಂಜು ವಾರ ಮುಟ್ಟ ಚೂರು ಹುಷಾರಿಜ್ಜಾಂಡ್ ಐದು ಬಕ್ಕ ಮೊಬೈಲ್ ಸಾರಿಜ್ಜಿ ಈ ಮೊಬೈಲ್ ಹತ್ತು ನನಂಜು ಮೊಬೈಲ್ ಸಾರಿಜ್ಜಿ ಐಕ ಅವ್ಲು ಕೊರ್ದು ಬೈದೆ ಎಕಡರು ಪೋದಿತ್ತೆ ಪೇಂಟಿಗೆ ಐದು ಬಕ್ಕ ಇನಿ ಕಜ್ಜಿ ಪುಪ್ಪುರ ಆತಂಡು ಇನಿ ಕೋರಿ ಕಷ್ಟ ಬಂತು. ಹಾಂ ಇಂದು ಆ ಒಂದು ಇಜ್ಜನ್ ಚಾರ್ಜರ್ ಪೋದಿತ್ತನು ఒక చార్జర్ కనది ఇస్తే సరే అని చార్జ్ అండ్ ಅಂದ್ ಅವರವ್ರ ಕರೆಂಟ್ ಸಾರಿ ಇಪ್ಪುಜತೆ ನಾನು ಅಂಚೆನ್ಯ ಜನ ನಿಲ್ಲಲು ಸುಮಾರು ದಿನ ಆಯ್ಕ ಇದಕ್ಕ ಇನಿ ಇಂಕುಲು ರಕ್ಷಕ್ಕನ ಬರ್ಡೇ ಆಯ್ತು 6 ನೆಲ್ಲಾಗ ಬಂದಿಲ್ಲ ಆಯ್ಕೊಂಚೆ ಇಂಕುಲು ಕೇಕ್ ಮತ್ತು ಆರ್ಡ್ರ್ ಮಂತದ ಅವೇನು ಪುರ ಕನಾವಡು ಏರು ಅಕ್ಕೆ ಅಕ್ಕೆ ಬಿದ್ದ ಹಂಚಿ ಹೋಗ್ತೀರಿ ಇತ್ತೆ ಗಂಟೆ ಐನ ಅವ್ನು ಬತ್ತನು ಏನ ಪೇರ್ಲು ಉಂಡತ ಆ ಪೇರ್ ಕೊಡ್ದಾಗ ಸೀದಾ ಪೋ ಮಸ್ತ್ ದಿನ ಏರ್ ಕೆಸಾರ್ಗು ಶಾಲೆಗೆ ಕಂಡಗೋಡ ಬೂರ್ದಿನ ಫುಲ್ ಕೆಸರಿ ಆ ಲೆಕ್ಕದಿನ ಒಕ್ಕ ಏರ್ ಈ ಬೂರ್ದಿನಿ 12 ಪುರಾ ಕೆಸರ್ ದಾಡಿಕ್ ಅಂದ್ ಗೈಸ್ ಎಂಗಿಲ್ ಶಾಲೆ ಬಣ ಅಲವ ಗೈಸ್ ಒಟ್ಟಿಗೆ ಒಂತ ಶಾಲೆ ಬಣ ಕಂಡದ ಪುನಿ ಮಲ್ಲ ಮೊಲ ಐತೆ ತಿರ್ತು ಬೂಡ್ತೀನಿ ಊರ್ದಿನಿ ಸೀದಾ ಅಂಚ ನಮ್ಮ ಮಸ್ತ್ ದಿನ ಆಡದ ವ್ಲಾಗ್ ಮನ್ಕೊಂಡೆ ನಮ್ಮನಗ ಬಾತಿರೋಲ್ಲ ಹಾ ಅಂಚ ಇನಿ ಒಂಚೂರು ವ್ಲಾಗ್ಲ ಹಾಕೊಂಡು ಅಂಚ ಚೂರು ಮೈಂಡ್ಲ ಫ್ರೀ ಹಾಕೊಂಡು ಒಟ್ಟಿಗೆ ಸೇರ್ದು ಪೋಂದುಲ್ಲ ಪೋಯ್ತು ಹಾಂ ಆಡುವಂತೆ ಮರಳು ಕಟ್ಟಿಗ ಖುಷಿ ಜಾಲಿ ಹೊರ ಜಾಲಿ ಹಾಕು ಮನಸ್ಸು ರಜನ ಸಲ ಮನಸ್ಸು ಚೂರು ಸರಿಜ್ಜಂದು ಮಂಡೆ ನಿನ್ನ ಅಂಚ ಅಂಚ ದಾಲೆಜ್ಜಿ ಚೂರು ಮೈಂಡ್ ಫ್ರೀ ಆಡು ಒಂದು ರಕ್ಷಾ ಅರೆ ಮದಿ ಅಂಚ ತುಕ ಪೋಯ್ದಾದ ಚಿಂಟು ಮೂಲಲ್ಲೇ ಮೊಲ್ಕೆ ವಾಸನ ಆಗ್ತಾರೆ ಮುಕ್ಕವ ಚಿಂಟು ಅಮ್ಮ ಅಲ್ಲೇರು ಅಮ್ಮನ ಬರ್ತಲೇತೇನಿ ಅಮ್ಮಡ ಪಾನ ಅಕ್ಕನಕ್ಲಿ ಬತ್ತೇರನ್ ಆಂಟಿ ಬಂದು ಆಂಟಿ ಅಲ್ಲೇರು ಯಬೋ ಇಲ್ಲಿ ತಿಳಿ ಅಲ್ವ ದೀಲ ಅರ್ಪಂದ್ ಇತ್ತೆ ಮಂತೊಂದಿಲ್ಲ ಇದು ಯಾವ ಇನಿ ದಾದ ಬಿರಿಯಾನಿಯಾ ಏಪಾ ಎಂಕಲ ಐಕೆ ಬೈದೀನಿ ಬಡಗಳು ಎಂಕ್ಲಿಗೋಸ್ಕರ ಅಡಿಗೆ ಮಂತೊಂದಿಲ್ಲೇರು ಪಿರ ಎಂಕ್ಲನಿ 3 ರೂಪಾಯಿ ಒಂದಿಲ್ಲೇರು ಆಮೇಲೆ ಮಟನ್ 3 ಒಂದಿಲ್ಲೇರು ಅಂತ ಏನ ಕಡೆ ಹೋಟೆಲ್ ತುಯೆ ಏನ ಲೆಕ್ಕನ ಯಾರಲ್ಲ ಐತಿ ತಿನ್ಪುಡ್ಕು ಬಡಾನಾಗ ಹಾಪುಂಡು ಅಕ್ಕ ರಮ್ಯಕ್ಕ ಈ 2 ಬಾತೇನು ನನ್ನ ಇಜ್ಜತ್ತ ಪಾಪ ನಿದ್ರೆ ಹೇಳ್ಪು ನಾನು ಏನಪ್ಪೋ ಕಚ್ಕೊಂತಂದಿಲ್ಲ ಮಟನ್ ಮಗ್ಗು ನಿಂಚ ಈರ್ನ ಬರ್ತಡೇಗೆ ಈರ ಅಡಿಗೆ ಆತ ಏನಲ್ಲ ಕಾನಂಡ್ ಆವಲಿ ಅಂಡ ಒಂಜಿ ಮದಿಮೆಕ ಚಾನ್ಸ್ ತಿಕ್ಕೊಂಡದೇರಿ ಕೆಲವರೆಗೆ ಅವಲ್ಲ ತಿಕ್ಕು ಜಾತ ಅತಿ ಏ ಮೊಲ ಮೊಲ್ ಮಾಡಲ್ಲ ವಿನ್ನಿದಿ ಎಂಗು ಬರಂದೆ ಮಸ್ತ್ ಟೈಮ್ ಅಂತ ಈಗ ಟೆಂಪಲ್ ಗುರ ಬೋದಿತ್ತೇರು ಈರ್ನ ಕುಕ್ಕರ್ ಅವು ಈ ಕುಕ್ಕರ್ಡ್ ಲೇಟ್ ಅದ ಬೈಪುನಿ ಒಂದು ಹೌದದ ಬಿರಿಯಾನಿ ಗ್ರೇವಿಗ ಪೆಪ್ಪರ್ ಪೆಪ್ಪರ್ ಮನ್ಪು ನಿಂಚ
అవు బొక్క మీరు రైట్ హుషారు దాదవండ బొక్క అవులు మధురంగిదవులు మాత ఫాస్ట్ మన్పనాಗ పనిపేరత నీకు సజ్జిಗೆ మన్పనించా కోరి సుక్క మన్పనించా మేరే ఫస్ట్ ప్రైజ్ అతయ్యా ಏಪ್ಪ ಊಲು ಅವು ಸಜ್ಜಿ ಉಪ್ಪಿಟ್ಟು ಹೋದ ಅರಿಯಾತನೆ ఎంకో వరకు ఉండే బొక్క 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 అత ಅದು ಮುಗ್ಲೆಗ್ ಬೇತನೆ ತುಮರನಿ ಮಿತು ನನ್ನ ನಿಟ್ಟು ಏನ್ ಅವರು ಹಬ್ಬ ಪುದರ್ ಬನಾರೆ ಇತ್ತೆ ಪಿರಂದು ಸ್ಟಾರ್ಟ್ ಮಂತೀರ್ ಒಂದು ಆಂಜೋಕ್ಲಂ ಪುದರ್ ಬಂದ್ರೆ ಪೊಂಜೋಕ್ಲಂ ಪುದರ್ ಬಂದ್ರೆ ಕೊಂಚ ಅಕ್ಷರ ಬರ್ಪೇರ ಐತ ಪುದರ್ ಪುರಪ ನೋಡು ಕೆಲವು ಇತ್ತವು ಶುರು ಮಾಡ್ತೀರಿ ನಾನ ಎಂಚ ದೊರಿಪೊಡ್ ಚಿಪ್ಪು ಚಪ್ಪೆ ಅನ್ಬಿಡ್ತು ಕಸ ಅನ್ಬಿಡ್ತು ನಾಳೆ ಪಾಪ ನೀರುಳ್ಳಿ ಮೂರ್ದು ಮನೆ ನೀರು ಚಿಂಟೋಡಿ ಆನತ ಅಂಚ ನಮ್ಮ ಒಯ್ವಟ ಒಂದು ಸೀದಂಚು ಹೋಯಿ ಮೂಲು ಏತ್ ವಸ್ತಿಲ್ ಪುರ ಬೈದಾ ಮತ್ತೆ ಹೊಸತ್ತ ಅನ್ನದ ಇತ್ತಂಡ ನಿನ್ನ ಕರ್ಮ ಒಂದು ಒಂದು ಪಾಟ್ ಪೂರ ಹೊಸತ್ತಿ ಅಲ್ಲ ಒಂದು ಹೊಸತ್ತು ಒಂದು ಶೋಕ್ ಉಂಡು ಚಿಂಟು ನಾನ ಅಲ್ಲ ಒಂದು ಶೋಕ್ ಉಂಡಿಯಾ ಆ ಕ್ರಿಯೇಟಿವಿಟೀಸ್ ಮಾತ್ರ ಮಾಡ್ಕೊಂಡು ಬೊಕ್ಕದ ಮೂಲೊಂಜಿ ನನಿ ದೈ ಮೂಲೊಂಜಿ ಚಟ್ಟಿ ಪೂರ ಒಂದು ಓ ಹೀಲ್ಸಾ ಮೀಶೋದ ನಾವು ಅಂದು ಮೀಶೋದ ಹೀಲ್ಸಿಗೆ ನಿಕ್ಕಾವು ಎಂಕಾಂದೆ ಸೊಂಟು ಒಲಿ ಪಚ್ಚ ಇತ್ತಲ ಕುದ್ದೆಳ ರೋಜುವಲ ತುಲಿ ಹೀಲ್ಸ್ ಮಾಡ್ದ ತುಫಲಂದ ಕಂಚ ಕುಂಟೆ ರೋಜುವಯ ತುಲಿ ಹೀಲ್ಸ್ ದಾರ್ನ ಮೀಶೋದ ಹೀಲ್ಸಿಗೆ ವರೆಗೆ ದರ್ಗಂಡ ಯಾನ್ ಹೀಲ್ಸ್ ಪೂರ ಪಾಡ್ಜಿ ಜಾಸ್ತಿ ದೇವಣೆ ಮಸ್ತ್ ಉದ್ದ ತೋಜೇರಿ ಇಷ್ಟೇ ಅಕ್ಲೇನ ಅಕ್ಲೆ ಪುಗಾರ್ನ ಎಂಚಿನ ಪೇರು ಇಷ್ಟೇ ಇಜ್ಜಿತ್ತು ಅತ್ತೆ ಪನ್ನ ಮೋಲ್ಕಾದು ಕರೆಕ್ಟ್ ಯಸ್ ಭವ್ಯ ಕರೆಕ್ಟ್ ಮಾಡ ರಂಜು ಯಾನ್ ನೋಡ್ತಿದ್ದೆ ಎತ್ತತ್ತೆ ಜನ ನಿಕ್ಲಿಂಕಲು ಲಕ್ ನಮ್ಮ ಮಾರ್ಗಡ ಅವಳು ಇಂಚ ಎಂಕ್ ತುಂಬೆ ಪೂಜೆ ಎಂಕೆನ್ನ ಜೋಡೆ ಯಾನ್ ಹೀಲ್ ಸೇಪ ಪಾಡಿ ಗೊತ್ತಲ್ಲ ಅರೆಗನಾಡು ಅಂಚೆ ಅಬ್ಬ ಪಾಡುಜಿ ದಾಯ ಬನ್ಪೆ ದಾಲ ಬರ್ಚಿ ಇವರು ಬಲ್ತುಂದು ಬಲ ಒಂಜಿ ರೌಂಡ್ ಐಟ್ ಪಾಡು ಇಂಗ್ ಉದ್ದಾರಿ ಸ್ಟಿಚ್ ಐ ಕ್ಯಾನ್ ಹೀಲ್ಸ್ ಪಾಡ್ಜಿ ಯಾರು ಐದು ಪಾಡ್ದು ಈತ್ನಡೆ ಪಾಡ್ದು ಎಪ್ಪ ನಾನು ಎಂಕ ಪಾಡ್ರಣ ಪುಷಿ ಅವಳು ರೋಡ್ ಸಾರಿ ಪೋಡು ಫಸ್ಟ್ ನಮ್ಮ ಲೆಕ್ಕನ ಗೈಸ್ ಎಂಕಲ್ ಮೂಲೊಂಜಿ ಕೆಲವೊಂಜಿ ಫೋಟೋ ಪೂರ ದೆತ್ತ ಮಲ್ಲ ಅಲ್ಲೇ ಫೋಟೋ ಹೊಡಿತ್ತಂಡೆ ಅದಕ್ಕ ಇಂಚವತನ ಮೂಲು ಕಕ್ಕು ಸಾವಿ ಮೂಲೊಂಚಿ ರೂಮ್ ದಾದೊಂದು ನೆಟ್ಟು ನೆಟ್ಟು ಕುಂಟಾಜಿರ್ದೇರು ಬರ್ಚಿ ಎಡ್ ಫುಲ್ ಕುಂಟುಂಡು ನಿಕ್ ಪಾರತ್ತನ ಪೋ ಟಾಯ್ಲೆಟ್ಗೆ ಬಾಕಿಲ್ ಪಾಡ್ ಫಸ್ಟ್ ಬಾಗಿಲಾಡಿಯಾ ಅಡಿಗೆ ನಾನು ಕೈಗೆ ಹೋಯಿ ದಾದ ನಿಕ್ ಬಡ ವೆಚ್ಚೆ ನಲೆಕ್ಕನೇತ ನಂದು ಶೋಕು ತಿಂಡಿಂದ ಮಲೆ ಬಡ ಆಪುನಿ ಐಕ್ ತಿಂಡಿ ಪೂರ ತಿಂಪು ಚರಿ ಪೊಕ್ಕಡೆ ಅನ್ಪುನಿ ಮತ್ತೆ ತಿಂಡಿ ಒನ್ನತ್ತಲ್ಲ ಅಲ್ಪಾಡ್ದು ನಿನ್ನ ಮಂಜಿಗೆ ಪೋಪುಜೆ ತುಪೆ ಆನ್ ತಿನ್ಪೆ ಕಂಡನ್ಯ ಕಾತಂತೆ ಕಂಡನ್ ಬತ್ತೀರು ಮೊಲ್ಲ ಬತ್ತಲು ಎಂಚೊಲ್ಲಾರು ಬಾರಿ ಅಪೂರ್ಪದಲ್ಲಿ ಆನು ಜಾಗದಿಲ್ಲ ರಂಡಿ ಲಕ್ಕಿಯ ಮಗ ನಾಲಿಟ್ಟು ಪತ್ತು ಬೇನೆ ಎಂಚ ಮಾರ ಇದು ಮುಳ್ಳು ಕುಲ್ಲೋಡವೈನಿ ಮಲೆಗ್ ಇತ್ತೆಂಕ್ಲೆ ಪೋಡಾತಿನ್ ಬೇಗ ನನ್ನ ದಾದಿ ರಕ್ಷಕ್ಕ ಲೇಟ್ ಆಡಿ ಐಕೆ ಎಕಡೆ ಮೂರ್ದು ಕೊಡ್ತ ಬೇಗ ಅವನು ಕಾದಂತಂದಿಲ್ಲ ಕೇಕ್ ಕಟ್ ಅನ್ಪೇರೆಂಡು ಕಬಾಬ್ ಕಾಯ್ತಂದಿಲ್ಲ ಅಂದೆ ಎಂಕ್ಲೆ ಲೇಟ್ ಆಗ್ನದ ಇರೇನು ವೆಯ್ಟ್ ಮಾಡ್ತೀನಿ ಎಂಕಲ್ ಬೇರೆ ಮಾಡ್ತೇರಿ ನಾ ಕಂಡನಿ ಬರಂದೆ ಹಂಗೆ ಕಟ್ ಮಾಡ್ಪುಜಿ ಕೇಕ್ ಆತ್ ಮೊಕ್ಕೆ ಇತ್ತನದೇ ಪನ್ನಿ
ಯಾನ್ ಕಂಡನಿ ಬರಂದು ಕೇಕ್ ಕಟ್ಟ ಅನ್ಕೋತೀನಿ ಅಂದ್ ಇರ್ಲಿಕ್ಕ ಕಂಡನಿ ತಿಕ್ಕೊಂಡು ಮಾತೇರಿ ಇಲ್ಲ ಒಂಜೇ ತಿಕ್ಕಿಡ್ದು ಕೇಕ್ ಕಾಣದೀನಿ ಇಂದು ಕೊಯ್ಲಾರ್ದು ಎಲ್ಲ ಮುಟ್ಟದಕ್ಲಿತ್ತ ಆರ್ಡರ್ ಮನ್ಪೊಲಿ ಕೇಕ್ ಸಿಂಟು ರೆಡಿ ಆಯ್ತು ಈತ ಇಟ್ಕೊಳ್ಳಿ ಅಣ್ಣ ನೀನಲ್ಲ ಕಟ್ ಮನ್ಪೋಯರ್ ಅವ ಈರ್ಗಾನದಿನ ಅತ್ತ ಹೂವ ಕನ್ಫ್ಯೂಸ್ ಅವನುಂಡು ಯಾನ್ ರಕ್ಷಂದಿ ಈರ್ಗದ ಹ್ಯಾಪಿ ಬರ್ಡೇ ರಕ್ಷಾ ಈರ್ನ ಕೋಕೋನಟ್ ಫ್ಲೇವರ್ ಒಂದು ಎನ್ನ ಅದು ಪೋಡು ಅವು ರೆಡ್ ಅದು ಈರ್ನ ಸರಿ ರೆಡ್ ವ್ಯಾಲೆಟ್ ಅಮ್ಮ ಬರೋಚ್ಚಾ ಬರ್ತಡೆ ಅಮ್ಮನತ ಬರ್ಡೇ ಗಾರ್ಲಿಜ್ಜಿ ಕೊಲ್ಲೇರ್ ಅವೇ ಕಡೆ ಇದ್ದನತ ಐಟ್ಲೇತಾರ ಮತ್ತೆ ಈರ್ ಕೈಟ್ ಮಾತೊಂದೆ ತೊಂಬರೋಡಿ ಇಜ್ಜಿ ಹ್ಯಾಪಿ ಬರ್ಡೇ ಬನ್ನಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ರಕ್ಷಾ ಹ್ಯಾಪಿ ಬರ್ಡೇ ಟು ಯು ಯಾವಂದು ಹ್ಯಾಪಿ ಬರ್ಡೇ ಆಂಟಿ ಮಾತು ಬಲ್ಲ ಹ್ಯಾಪಿ ಬರ್ಡೇ ಆಂಟಿ ಚಿಂಟು ಹ್ಯಾಪಿ ಬರ್ಡೇ ಚಿಂಟು ಬಾಯ್ ಕೊರ್ಲಿ ಅಮ್ಮಗ ವೈಫ್ ದಾಲ ಗಿಫ್ಟ್ ಇಜ್ಜ ಅದೇ ಇದು ಇದು ಎಂತದ ಅಂಡ್ ಕೇಕ್ ಕಟ್ಟಾಂಡ್ ಪೂರ ತಿನ್ನೊಂದಿಲ್ಲ ಕೇಕ್ ಎಟ್ಟೆತ್ತಂಡು ಕಮೆಂಟ್ ಮನ್ಪುಲೆ ಎಟ್ಟೆತ್ತನ್ ಕೇಕ್ ಥ್ಯಾಂಕ್ ಯು ರಂಜು ಜಾನೆ ಥ್ಯಾಂಕ್ ಯು ಕೇಕ್ ತಿಂದೇರು ತಿನ್ನೊಂದಿಲ್ಲೇರು ನನ್ನ ಮನಸ್ಸಿಗೆ ರೆಡಿಯಾ ಬಿರಿಯಾನಿ ಬರ ಆತನವ ಇದನ್ನ ಏರ್ ಮಾಡಿ ಮನಸ್ಸು ಇಜ್ಜಿ ಸೂಪರ್ ತಿನ್ನ ಆಂಟಿ ಅವೇ ಮನಸ್ಸಿಗೆ ಬಟ್ಟಲ ತೊಂದೇರು ಬೇರು ಜಾನಿ ಅತ್ತೆ ಈಗ ಮದಿ ಮೇರು ಬೇಗ ಆಲೆ ನಲಿಪೇರುಂಡು ಮನಸ್ಸಿಗೆ ಬರೋದುಂಡು ಏನದ ಐಟಮ್ ಆಟಿಗೆ ಕನಪೇರತ ಒಂದೊಂದು ಐಟಮ್ ನಿಕ್ಕೋ ಇಷ್ಟ ಮಟನ್ ತಿನ್ಪಾನ ಈ ಮಟನ್ ತಿನ್ಬೇಕತ್ತ ಯಾ ಮಟನ್ ತಿನ್ಪೆ ಮಾತ ತಿನ್ಪೆ ಯಾ ಮಾತೆಲ್ಲ ತಿನ್ಪೆ ಬೇಪದ ಕೊರಂಡ ಬೆರ್ಗುಡೆಲ್ಲ ತಿನ್ನುವೆ ಯಾ ಮಾತ ಮಾಂಸ ಎಲ್ಲ ತಿನ್ಪೆ ನರಮಣಿ ತಿನ್ಪುನ ಮಾತ್ರ ಎಸ್ ಈತ ಐಟಮ್ ಉಂಡು ಬಿರಿಯಾನಿ ನೋಡಿ ಪೂರ ಕುಲ್ದೇರ್ ಒಂದು ಪೆಪ್ಪರ್ ನಾವು ಮಟನ್ ಕಚಂಬರ್ ಒಂದು ಬಿರಿಯಾನಿ ದಾದಿ ఆయనే పాడింది మాట మనసునందుల గమ్మత్ గమ్మతే గమ్మత్ ఏం చేస్తాను ಗೈಸ್ ವ್ಲಾಗ್ ಎಂಡ್ ಮನ್ಪೆರೆ ದುಂಬು ಯಾನ ಡ್ರೆಸ್ ತೆದೊಂದೆ ಐನ್ ತೂಪಗ ಬಂದು ಪಂಡ ಒಂಜಿ ಎಡ್ಡೆ ಕ್ವಾಲಿಟಿಡ್ ಅಫೋರ್ಡೇಬಲ್ ಪ್ರೈಸ್ ಡ್ರೆಸ್ ತೆದೊಂದೆ ಪಂಡ
ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ದು. ಇನ್ಸ್ಟಾಗ್ರಾಮ್ ಪೇಜ್ಲು ಉಂಡು, ಫೇಸ್ಬುಕ್ಲು ಉಂಡು, ಅಂಚನೆ ವಾಟ್ಸಪ್ ಕಾಂಟ್ಯಾಕ್ಟ್ ಮಂತಿಲ್ಲ ಅರೆ ಫೋಟೋಸ್ ಮಾತ ಕಡಪುಡುವೆರ್ ನಮಕ್ ಇಷ್ಟ ಅಂಡದೆ ತೊನೊಲಿ ಅಲ್ಪ ಅಂಚ. ದಾದ ಪಂಡ ಎಡ್ಡೆಡ್ಡೆ ಕ್ವಾಲಿಟಿ ಡ್ರೆಸ್ ಉಂಡು, ಪಂಡ 290 ಸ್ಟಾರ್ಟ್ ಆಪುಂಡು ಡ್ರೆಸ್ ಮಾತ. ಕುರ್ತಾ ಸೆಟ್ ಇಪ್ಪಡ್, ಐಬೊಕ ಲೆಗಿನ್ಸ್, ಐದೊಕ ಸಾರೀಸ್ ತಿಕ್ಕುಂಡು ಮಸ್ತ್. ನಿಜವಾದ ನಮ್ಮ ಇಂಚ ಬಿಸ್ನೆಸ್ ಮನ್ಪುವೆರತ ಅಕ್ಲೆ ನಮ್ಮ ಸಾರಿ ತೊಂಡ ಬೆಸ್ಟ್ ನೆನ್ವೆ ದೇಪಂಡ ಎಡ್ಡೆ ಕ್ವಾಲಿಟಿ ಇಡ್ಲ ತಿಕ್ಕುಂಡು ಸಾರೀಸ್ ಮಾತ. ಬೊಕ್ಕ ನಮಕ್ ಬೇಗಡ್ ತಿಕ್ಕುಂಡತ ನಮ್ಮ ಊರ್ದ ಕ್ಲೈನ್ ಇರ್ದ ಅದ್ರ ಸಪೋರ್ಟ್ ಮನ್ಪುಲಿ. ನಿಕ್ಲೆಗ್ ಯಾನ್ ಮೂಜಿ ಕುರ್ತೀಸ್ ದೇತೊಂದ ಐನ್ ತೂಪವೆ ನಿಕ್ಲೆಗ್ ಇಂದುವೆ ಮೂಜಿ ಕುರ್ತೀಸ್ ಯಾನ್ ನೆಟ್ ರಡ್ಡ್ ವೇರ್ ಮಂತದಿತ್ತೆ ಕ್ವಾಲಿಟಿ ಮಸ್ತ್ ಎಡ್ಡುಂಡು. ಬೊಕ ಯಾನ್ ಸ್ಟಿಚ್ ಮಲ್ಪ ಮಲ್ಪ ಕೊರ್ದಿತ್ತದ ಆರ್ಲ ಪಂಡಿರ್ ಕ್ವಾಲಿಟಿ ಎಡ್ಡುಂಡು ಬಂದ್. ನಿಕ್ಲೆಗ್ಲ ಇಷ್ಟ ಅಂಡ ಅದೇ ತೊನೊಲಿ. ನಿಕ್ಲೆಗ್ ಯಾನ್ ಲಿಂಕ್ ಐಬೊಕ ಆರ್ನ ಡೀಟೇಲ್ಸ್ ದಾದೆಪ್ಪು ನಂಗೆ ಡಿಸ್ಕ್ರಿಪ್ಷನ್ ಬೊಕ್ಕ ಮುಲು ಬಾಡ್ವೆ ಸೈಡ್ ತೂಲೆ. ನಿಕ್ಲೆಗ್ಲ ಬೋಡಾಂಡ ಫೋಟೋಸ್ ಮಾತ ಸೆಂಡ್ ಮನ್ಪುವೆರ್ ಸಾರೀಸ್ ದ ಇಂಚನೆ ಕುರ್ತಾ ಸೆಟ್ ಕುರ್ತೀಸ್ ದ ಮಾತ ಬೋಡಾಂಡ ನಿಕ್ಲಿ ದೆತೊನೊಲಿ. ಕೆಲವೆರೆ ದಾದ ಅಪ್ಪುಂಡು ಪಂಡ ಇಂಚ ಆಪ್ ಇರ್ದು ದೆತೊನೆರೆ ಆನ್ಲೈನ್ ಇಷ್ಟೇ ಪುಜತ ಐಕ್ ನಿಕ್ಲೆಗ್ ಏರೆಗ್ ಕ್ವಾಲಿಟಿ ಎಡ್ಡೆಡ್ ಬೋರ್ಡ್ ಪಂದ್ ಎನ್ನುದಾರ್ ಅಕ್ಲು ಅರೆ ಕಾಂಟ್ಯಾಕ್ಟ್ ಮಂತ್ ದೆತೊನೊಲಿ ಒಂಜಿ ಬಿಸ್ನೆಸ್ ನಿಕ್ಲೆ ಸಪೋರ್ಟ್ ಮನ್ಪುಲೆ. ಒಗ ಆನ್ ದೆತೊಂದು ನಂಚಿನ ಟಾಪ್ನು ವೇರ್ ಮಂತದ್ಲ ಫೋಟೋ ಮಾತ ದೇಯ್ದೆ ಇನ್ ಸೈಡ್ ಪಾಡ್ವೆ ತೂಲೆ ಅಂಚನೆ ವೇರ್ ಮಂತದ್ಲ ತೂಪವೆ. ಫಸ್ಟ್ ಉಂದು ದಾದ ಪಂಡ ಯಾನಾಡ ಇಂಚಿನ ಟೈಪ್ ಇಜ್ಜಾಂಡ್ ಒಂದು ಮಸ್ತ್ ಎಡ್ಡುಂಡು. ಯಾನ್ ಕುರ್ತೀಸ್ ಕಮ್ಮಿ ಆತದೆ ತೊನ್ನಿ ಐಕ್ ಒಂದು ಇಷ್ಟ ಅಂಡ ಹಿಂಗ್ ಮಸ್ತ್. ಇಂದು ಬ್ಲಾಕ್ ಕಲರ್ಡ್ ಉಂಡು ಅಂಚನೆ ಇಂದು ಮಸ್ತ್ ಎಡ್ಡುಂಡು. ಅಂಚನೆ ಇಂದು ಬ್ಲೂ ಕಲರ್ ಒಂದು ಸಿಂಪಲ್ ಟಾಪ್ ಏರೆಗ್ ಮಾತ ಸಿಂಪಲ್ ಟಾಪ್ಸ್ ಇಷ್ಟ ಆಪುಂಡು ಇಂಚಿನ ಮಾತ ಅಕ್ಲ್ ಮಾತ ದೆತೊನೊಲಿ ಇಂಚಿನ. ಫ್ರಂಟ್ ಡಿಸೈನ್ ಉಂಡು ಐರ್ದು ಬುಕ್ಕ ಮೆಟೀರಿಯಲ್ ಅಂಚನೆ ಮಸ್ತ್ ಎಡ್ಡುಂಡು. ಐತ ನೆಕ್ಸ್ಟ್ ಉಂದು ಅಂಚನೆ ಮಸ್ತ್ ಎಡ್ಡುಂಡು ಕುಂಟು ಮಾತ ಬೊಕ್ಕ ಇಂಚಿನ ಕಲರ್ ಎಂಡೆ ಇಜ್ಜಾಂಡ್. ಅಂಚನೆ ಈ ಮೂಜಿ ಟಾಪ್ ಅಂದೆ ತೊಂದಿನಿ. ಅಂಚನೆ ನಿಕ್ಲೆ ಕುರ್ತಾ ಸೆಟ್ ಬೇತೆ ಬೋಡ ಅಂಡಲ ಫೋಟೋಸ್ ಮಾತ ಕಡಪುಡುವೆರಾರ್ ನಿಕ್ಲೆ ಶಾಪಿಂಗ್ ಮನ್ಪೊಲಿ ಅಲ್ಪಲ ತುಯರತ ಈ ಸರ್ತಿ ಯಾನೋ ಮಾತ ಡ್ರೆಸ್ ದೆತೊಂದೆ ಬಂದ್ ಏಪಲ ನಮ್ಮ ಆನ್ಲೈನ್ ಶಾಪಿಂಗ್ ಮಂತೊಂದಿಪ್ಪ. ಐರ್ದು ಬೊಕ್ಕ ಇಂಚಿನ ಬಿಸ್ನೆಸ್ ಮಾತ ನಮ್ಮ ಒಂಚೂರು ಸಪೋರ್ಟ್ ಮಂತಂಡ ಎಡ್ಡೆತ ಬಂದ್ ದೆತೊಂದಿನಿ. ನಿಕ್ಲೆಗ್ಲ ಇಷ್ಟ ಆಪುಂಡು ಎನ್ವೆ ಅಂಚನೆ ಇನಿತ ಬ್ಲಾಗ್ ಎಂಡ್ ಮನ್ಪೆ. ನಾನು ನೆಕ್ಸ್ಟ್ ಬ್ಲಾಗ್ ದೊಟ್ಟಿಗೆ ತಿಕ್ಕ. ಬಾಯ್.